ಜಿಲ್ಲಾ ಪಂಚಾಯತ್ ಶಿಕ್ಷಣ ಆರೋಗ್ಯ ಸ್ಥಾಯಿ ಸಮಿತಿಯ ಅಧ್ಯಕ್ಷರು ಶ್ರೀಮತಿ ಧನಲಕ್ಷ್ಮಿ ಗಟ್ಟಿಯರನ 500 ಲಕ್ಷ ರೂಪಾಯಿ ಜಿಲ್ಲಾ ಪಂಚಾಯತ್ ಅನುದಾನದ ಹರೇಕಳ ಕಲ್ಲಾಯಿ ತಾದಿದ ಕಾಂಕ್ರೀಟ್ ಕಾಮಗಾರಿಲು ಆದು ಐತಾರ ತಾದಿ ಉದಿಪನಾಡು ಜಿಲ್ಲಾ ಪಂಚಾಯತ್ ಸದಸ್ಯರು ಶ್ರೀಮತಿ ಧನಲಕ್ಷ್ಮಿ ಗಟ್ಟಿ ಬೊಕ್ಕ ಪೊಂಜೋಲು ಸೇರೊಂದು ರಿಬ್ಬನ್ ಕತ್ತಿರ್ದು ತಾದಿನ ಉದಿಪನ ಮಲ್ತೇರು. ಒಂಜಿ ಕ್ಷೇತ್ರದ ಬುಲೆಚಿನ್ನು ನೂದೆಕ್ ನೂದು ಮಲ್ಪೆರೆ ಸಾಧ್ಯ ಇಚ್ಚಿಂಡಲ್ಲ ತನ್ನ ಇತಿಮಿತಿದ ಆಪುಲಕ ಮಲ್ತದೆ ಪಂಡದು ಧನಲಕ್ಷ್ಮಿ ಗಟ್ಟಿ ತೆರಿಪಾಯರು. ಕೂಡ್ಲೆ ನಮ್ಮಡ ಮಸ್ತ್ ನಿರೀಕ್ಷೆನ ಒಂದುಪ್ಪರ್ ಆ ನಿರೀಕ್ಷೆನು ನೂದೆಕ್ ನೂದು ಒವೇ ಒಂಜಿ ಜನಪ್ರತಿನಿಧಿಗೆ ಮಲ್ಪೆರೆ ಸಾಧ್ಯ ಇಜ್ಜಿ ಅಂಡ ಇನಿ ನಮ್ಮ ಪ್ರಧಾನ ಮಂತ್ರಿಲು ಒಂಜಾತ್ ಕನಸದ ಒಟ್ಟುಗು ಸರ್ವೇ ಜನ ಸುಖಿನೋ ಭವಂತು ಪನ್ಪಲಕ್ಕನೆ ಆ ಕ್ಷೇತ್ರದ ಮೂಲಭೂತ ಸೌಕರ್ಯನ ಏಪ ಎಂಕ್ಲೆಗ್ 100% ಮನ್ಪೆರೆ ಆಯ್ಜಿನಲ್ಲ ಎಂಕ್ಲೆನ ಅನುದಾನಡಿ ಇತಿಮಿತಿಡು ಮಲ್ಪೆರೆ ಸಾಧ್ಯ. ಇಂಚಿನ ಸಂದರ್ಭಡು ಕಲ್ಲಾಯಿ ರಸ್ತೆ ಅರ್ಧ ಆದಿತ್ತು ಪೋಯಿನ ವರ್ಷ ನಿಖಲ ಮಾತನದಾನ ಬೇತೆ ಕಡೆಕ್ ದೀನಂಚಿನ ಅನುದಾನ ಸನ್ಮಾನ್ಯ ಸಚಿವರ್ನ ಅನುದಾನ ಅಲ್ಪ ಮಲ್ಲ ಮಟ್ಟದ ಬತ್ತಿನ ಹಿಡ್ದಾದ್ರ ಪಿರ ನಿಕ್ಲೆಗೆ ಬತ್ತನ್ ಅಂಚಾದುಪ್ಪುನಾಗ ಖಂಡಿತವಾದ್ಲ ನಿಕ್ಲನ ಋಣ ಸಂದೇತ ಮಲ್ತಿನಂಚಿನ ಒಂಜಿ ಅನುಭವದ ಒಟ್ಟುಗು ಈ ಒಂಜಿ ರಸ್ತೆ ನನ್ನ ದುಂಬದ ದಿನಕ್ಕುಲೆಗ್ ನಿಕ್ಲೆ ಮಾತೆರೆಗ್ಲ ಸುಸಜ್ಜಿತವಾದುಪ್ಪಡು ಇಂಚಿನೆ ದುಂಬತ್ತಲ್ಲ ಭಾರತೀಯ ಜನತಾ ಪಾರ್ಟಿಡ್ ಮಾತೆರ್ಲ ಏರೆ ಜನಪ್ರತಿನಿಧಿನಕ್ಲ ಆದುಪ್ಪಡು ಅಕ್ಲೆ ಮಾತೆರ್ಲ ನಿಕ್ಲ ಸಂಪೂರ್ಣ ಸಹಕಾರಪ್ಪಡು ಈ ಜನಕ್ಕುಲೆಗೆ ಈ ಆಯ್ನಂಚಿನ ರಸ್ತೆ ಲೋಕಾರ್ಪಣೆ ಮಂತೊಂದು ಭಾರತೀಯ ಜನತಾ ಪಕ್ಷ ಎಂಚ ಬೇಲೆ ಮಲ್ಪುಂಡೊಂದು ಮಾತೆರೆಗ್ಲ ಗೊತ್ತಾತಲು ಹರೇಕಳ ಪ್ರದೇಶಡು ದಿಂಜ ಅಭಿವೃದ್ಧಿ ಬೇಲಲು ಆವೊಂದುಂಡು ನನಲಾತ್ ಅಭಿವೃದ್ಧಿ ಆವಡಂದು ಬಿಜೆಪಿ ಕ್ಷೇತ್ರ ಅಧ್ಯಕ್ಷರು ಶ್ರೀ ಚಂದ್ರಹಾಸ್ ಪಂಡಿತ್ ಹೌಸ್ ತೆರಿಪಾಯರು. ಅವರ ಸದಸ್ಯತ್ವದ ಇಂಜಿನ ಅನುದಾನ ಉಂಡ ಆ ಅನುದಾನ ಸಮರ್ಪಕವಾದ ಬಳಕೆ ಒಂಜಿ ಜಿಲ್ಲಾ ಪಂಚಾಯತ್ ಸದಸ್ಯರಿದ್ದ ನಮ್ಮ ಭಾಗದ ಧನಲಕ್ಷ್ಮಿ ಗಟ್ಟಿ ಬಂದ್ರೆ ಇಂಕ ಬಾರಿ ಸಂತೋಷ. ಬೊಕ್ಕೊಂಜಿ ವಿಶೇಷದ ಬಂದ ಹರೇಕಳ ಗ್ರಾಮಗ್ ಪ್ರತಿವರಿಲ್ಲ ಅನುದಾನ ಕೊರೊಂದಿಲ್ಲ ದಾದ ಪ್ರೀತಿ ಎಂದು ಗೊತ್ತಿಜ್ಜಿ ವಿಶೇಷವಾದ ಒಂದು ಪ್ರೀತಿ ನಮ್ಮ ಶ್ರೀನಿವಾಸ ಪೂಜಾರಕ್ಕೆ ಏನೆಲ್ಲ ಹರೇಕಳಕ್ಕೆ ಅನುದಾನ ಕೊರಪೇರು ಜಿಲ್ಲಾ ಪಂಚಾಯತ್ ಮೆಂಬರ್ಗೆ ಏನೆಲ್ಲ ಅನುದಾನ ಕೊರಪೇರು ಸಂಸದ ನಲ್ಲಣ್ಣಕ್ಕೆ ಏನೆಲ್ಲ ಅನುದಾನ ಕೊರಪೇರು ಅನುದಾನಗಳು ಬಾರಿ ಕಮ್ಮಿ ಅನುತೋಜೊಂದುಂಡು ಹಣ ದುಮ್ಮದ ಜನಕ್ಲೆ ಗೊತ್ತಾದ ನೀನು ಭಾರತೀಯ ಜನತಾ ಪಕ್ಷದ ಎಂಚಿನ ಕಾರ್ಯವೈಖರಿ ನೊಂದಿನ ಜನಕ್ಲೆಗೆ ಪೂರ ತೆರೆಯುವಂಚಿನ ಒಂಜಿ ಸಂದರ್ಭಡ್ ದುಮ್ಮದ ಜನಕ್ಲೆಡೆ ಚುನಾವಣೆ ಬರೆಯರುಂಡು ಗ್ರಾಮ ಪಂಚಾಯತ್ ಐಕೊಂದು ಪೂರ ಒಂಜಿ ಅಡಿಗಲ್ಲ ಅದು ಜನಕ್ಲೆಗೆ ಪೂರರೆಗಳ ಮಾಹಿತಿ ಉಂಡಿನಿ ಈ ಭಾರತೀಯ ಜನತಾ ಪಕ್ಷ ರಾಷ್ಟ್ರಾದ್ಯಂತ ಎಂಚ ಕೆಲಸ ಮಂತೊಂದುಂಡು ಮಮ್ಮನಿಗೆ ನಂಗೆ ಮಾತ್ರ ಎಲ್ಲ ಗೊತ್ತು ಇಡೀ ವಿಶ್ವನೇ ನಮ್ಮನ್ನು ಇನ್ನು ನಮ್ಮ ಎದುರು ತಗೊಂದುಂಡು ದಾಯ ಬಂಡ ಮೋದಿಜಿ ಪಾಡ್ದಿನ ಅಂಚಿನ ಒಂಜಿ ಆ ಒಂಜಿ ಮಲ್ಲ ಕಾರ್ಯಕ್ರಮ ಇನ್ನು ತಳಮಟ್ಟದ ಬೂತು ಮಟ್ಟಗಳ ಬತ್ತು ಮುಟ್ಟಿದ್ದು ಇನ್ನು ಯಶಸ್ವಿ ಆದ ನಮ್ಮ ಭಾರತೀಯ ಜನತಾ ಪಾರ್ಟಿ ಸರ್ಕಾರ ಮಲ್ತೊಂದು ಮಮ್ಮನಿಗೆ ಮಾತ್ರ ಎಲ್ಲ ಗೊತ್ತಾಗ್ತದೆ ಅಂಚಾದ ತುಂಬ ದಿನಗಳ ಹರೇಕಳ ಗ್ರಾಮ ಪಂಚಾಯತ್ ಬಿಜೆಪಿ ತೆಕ್ಕೆಗೆ ಬರ್ಪಣ ಅಂಚಿನ ಬಾರಿ ಒಂಜಿ ಲಕ್ಷಣಗಳ ಗೋಚಾರ ಆವೊಂದುಂಡು. ಬಿಜೆಪಿ ರಾಜ್ಯ ಕಾರ್ಯಕಾರಿಣಿ ಸದಸ್ಯರು ಶ್ರೀ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಕ್ಷೇತ್ರ ಪ್ರಧಾನ ಕಾರ್ಯದರ್ಶಿ ಶ್ರೀ ಹೇಮಂತ್ ಶೆಟ್ಟಿ ಯುವ ಮೋರ್ಚಾ ಅಧ್ಯಕ್ಷರು ಶ್ರೀ ಸಚಿನ್ ಮೋರೆ ಶ್ರೀಧರ್ ಆಳ್ವ ಭಾಸ್ಕರ್ ಸದಾಶಿವ ಆಚಾರ್ ಇಂಚಿತಿ ಪ್ರಮುಖರು ಕಾರ್ಯಕ್ರಮದ ಮುತಾಲುಗೆಡಿದ್ದರು.